ವರ್ಷ ವರ್ಷ welcome back. ನಾವು ಇಲ್ಲಿ ಎಲ್ಲ ಚೌತಿದ ಸೌಂಡ್ ಸಟ್ ಅಂಚ ಕೆಲವು ಟಿಕೆಟ್ ದುರ್ಗಾಪ್ರಸಾದ್ ಸ್ವಲ್ಪ ಸ್ವಲ್ಪ ಸೌಂಡ್ ಸಟ್ ಅಲ್ಲಿ ಮೇಲೆ ರಕ್ಷಿತಾನ ರಕ್ಷಿತಾನ ಪೈಪ್ ಓಪನ್ ಆಜಿ ಪೈಪ್ ಮೂರು ಮೂರು ಕಟ್ ಮಾಡ್ಬೇಕು. ಡಿಜೆದಾರರು ಎರಡು ಎರಡು ಸಾಕು ಹಾಯ್ ಬಲಿಪುನ್ ಮಾರೆ ಇಡೀ ಚಡ್ಡಿ ಬಾರ್ದೆ ಒಂದು ಬಲಿಪುನ್ ಮಾರೆ. ಜನರೇಟರ್ ನೋಕೊಂದಲ್ಲಿ ಹಾಂ ಫೋರ್ ಗಂಟೆ ಆತ್ಮಲ್ಲ ಮಾರೆ ಏತಿ ಗಿನ್ನೆತ್ತ ಹದಿನಾರು ಗೋಡಕ್ಕೇನು ಆಸಿಕೇನು ತೆಪ್ಪಡ ಸ್ಲೋ ಪಡ್ರಿ ಅಡಿಗೆ ಈ ಬರಿಕಿಲ್ಲ ಬರಿ ಹಾಂ ಅದು ಬಂದು ಅಪ್ಪ ಈಗ ಸ್ವಲ್ಪ ಬರ್ತಲ್ಲ ಅಲ್ಲಿ ಒಂದು ಡೈರೆಕ್ಟ್ ವೈಪರ್ ಸ್ವಲ್ಪ ಪೈಪ್ ಬರ್ತಾನೆ ಹೋಯ್ತು ಹೋಗ್ಬೋದು. ಮೇ ನವನ ವ್ಲಾಗ್ ಅಂತ ಮಿಸ್ ಆದಿತ್ತು ಇನ್ನು ತಿಕ್ಕಿ ಕೂಡ ಆತಮೆ ಸಿಕ್ಕಿ ಸಹ ನಲ್ಪಿಯ ನಡುಕು ನಾಲ್ ಪಾಡೋಡು ಶಾರ್ಪಿ ಆಮೆ ಕೊಂಚ ಈಮೆ ಕೊಂಚ ಪಾಡೋಡು ಮಿತ್ತಿಗೆ ಪೂರ ಅವೇ ಅದು ಪಿರೇ ಪಾಡ್ತಾರೆ ನರೇಶ್ ಬಾಯ್ ಗುಲ ಒಂದೇ ಹಾಕಿ ಏರೋ ಏನು ಲಾಡು ಲಾಡು ಕೊರ್ಪಿಡ ವರ್ಷ ವರ್ಷ ಸೌಂಡ್ ಒಟ್ಟಿ ಹಾಕಿದ ಟೆಸ್ಟ್ ಇಲ್ಲ. ಸೊ ನಮ್ಮ ಗಾಡಿ ಬರ್ಸೋತನ್ ಸೌಂಡ್ ಬರೋ ಅಟ್ಟಿ ಹಾಕಿದ ಟರ್ಪಲ್ ಬಾರ್ದು ಬಿಡಿಯ ನಾ ಎಲ್ಲ ಟೆಸ್ಟ್ ಗಾಣೆ. ಸ್ವಲ್ಪ ಕಿನ್ನೆ ಎಲ್ಲ ಕಾಣದಕ್ಕೆ ಸೌಂಡ್ ಸೆಟ್ ಮಾಡ್ತಿಲ್ಲ ನಾನು ಪಿತ್ತಾಡ್ನಿ ಗಂಟೆ ನಾಲ್ಕು. ಸೊ ಈ ಬ್ಲಾಗ್ ನಿಕ್ಲೆ ಇಷ್ಟ ಆದಿಪ್ಪುಂದೆ. ಸೊ ಎಲ್ಲದ ರೋಡ್ ಸೋತ ಬ್ಲಾಗ್ ಪಾಡು ನಿಕ್ಲೆ. ಸೊ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು. Take care, bye bye, see ya, good morning.